ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ನಿನಗೆ ಒಂಚೆ ಹೆಲ್ದಿ ಬ್ರೇಕ್ಫಾಸ್ಟ್ ರೆಸಿಪಿ ತೋಜಂದುಲ್ಲೆ ವಿಡಿಯೋ ಸ್ಕಿಪ್ ಮಲ್ಪಂದಿತ್ತುಲ್ಲೆ ಎನ್ನ ವಿಡಿಯೋ ಪುರತುಲ್ಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏಟ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲರ ಅಗಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಮುಂದೆ ನಾನು ಎಂಚ ಮಲ್ಪನ್ ಪಂದಿತ್ತೆ ನಿಗಲಕ್ಕೆ ತೋಜಾವೆ ಫಸ್ಟ್ ಒಂಜಿ ಕಡಾಯಿ ದಿತ್ತೇನೆ ಏಕಿತೇನೆ ಕಡೆಗೆ ರೆಡ್ ಕಪ್ಪುದಾತ್ ನೀರು ಪಾಡುವೆ ಏನು ಮಾತ್ರ ಒಂದು ಹಾಫ್ ಕಪ್ದ ಮೆಜರ್ಮೆಂಟ್ ಕಪ್ಗೆ ತುಂದೆ ಅಂಚದ್ದು 4 ಕಪ್ ಪಾಡುಂದುಲ್ಲೇನು ಇತ್ತೆ ನೀರು ಸರಿ ಬೆಚ್ಚ ಆವಡು ಎರಡು ದುಂಬು ಇತ್ತೆ ನೀರಿಗೆ ಒಂಚೂರು ಉಪ್ಪು ಪಾಡುವೆ ರುಚಿಗೆ ಬೋಡು ಆತ ಉಪ್ಪು ಪಾಡೊಂದುಲ್ಲೆ ಅಂಚೆನೆ ಒಂಜಿ ಚಮಚದತ್ತು ಎಣ್ಣೆಲ ಪಾಡೊಂದುಲ್ಲೆ ಹೂವು ಎಣ್ಣೆಲ ಯೂಸ್ ಮಲ್ಪೊಲಿ ಇತ್ತೆ ಒಂಜಿ ಕಪ್ಪುದತ್ತು ಹರಿತೆ ಇಟ್ಟಿಗೆ ತೊಂದೇನು ಒಂದು ನೀರು ಬೆಚ್ಚ ಆವಡು ಸರಿ ಎಡ್ದು ಬೊಕ್ಕ ಅರಿತಿಟ್ಟು ಒಂದೊಂದು ಅದೇ ಪಾಡೋಡು ಫಸ್ಟ್ ನಾನು ಒಂಜಿ ಕಪ್ಪು ನಿಗಲ ಅರಿತಿಟ್ಟು ತೋಜಾನಿ ಅರಿತಿಟ್ಟು ಹೆಚ್ಚಿಲ ಬೋಡ ಹಾಕೊಂಡು ಪುರಾನೆ ಪಾಡೋಡ್ಸಿ ಮಸ್ತ್ ಗಂಟು ಗಂಟದ ಲೆಕ್ಕ ಹಾಕೊಂಡು ತಂದಿತ್ತೆ ಪೂರ ವರನೆ ಪಾಡ್ದಿಗೆ ತುಂಡೆ ಅಂಡ್ ಒಂದಂತೆ ನೀರಾದುಂಡು ಅಂಚದು ಕುಡಂತೆ ಹಿಟ್ಟು ಪಾಡೋಡು ಹಾಪುಣ್ಣೆಕ್ ಒಂದೊಂದು ಸರ್ತಿ ಹಿಟ್ಟು ಒಂತೆ ನೆಯ್ಯ ಉಂಡು ತೆನ್ ಕೂಡ ಅರ್ಧ ಕಪ್ಪುದತ್ಲ ಹಿಟ್ಟು ಅನ್ನಕ್ಕೆ ಪಾಡುಂಡೆ ಅದು ವರಾನೆ ಪಾಡೋಡ್ಚಿನಿಗುಳು ಜಾಸ್ತಿ ತೂದು ಒಂತಂತೆ ಅದೇ ಪಾಡ್ದಿಗೆ ತೊನ್ಲೆ ನಿಗಲಂತೆ ಸ್ಪೈಸಿ ಬೋಡುಂದಾಂಡ ಆ ನೀರಿಗೆ ಒಂಚೂರು ಮುಂಚಿದ ಪುಡಿ ಐಚ ಕಾಯಿ ಮುಂಚಿ ಕಟ್ ಮಲ್ತಿದ್ಲ ಪಾಡೋನುಲಿ ಒಂದು ಹಿಟ್ಟು ಪಾಡ್ದು ಪೂರ ಮಿಕ್ಸ್ ಮಲ್ದಿಯೇ ಚೂರು ಚಪ್ಪೆ ಆವಡು ತೆನ್ ಒಂಚಿ ಬೇತೆ ಪ್ಲೇಟು ಪಾಡ್ದಿಗೆ ತುಂದೆ ಚಪ್ಪವರೆಗೂ ಮಸ್ತ್ ಚಪ್ಪವರೆಲ್ಲ ಬಲ್ಲಿ ಅದಾಗ ಮಸ್ತ್ ಕಡಕ್ ಹಾಪುಂಡು ಅದ ನಮ್ಮ ಕೈಟ್ ಒಂದೇನು ಮಿಕ್ಸ್ ಮಲ್ಪುನ ಹತ್ತು ಚಪ್ಪ ಇಪ್ಪನ ಮುಟ್ಟ ಒಂದೇನು ಬಿಡೋಡು ಎಡು ಪಕ್ಕ ಎಂಚ ಉರುಂಡೆ ಮಲ್ತದ್ಗೆತು ನೋಡು ಮಸ್ತ್ ಸಾಫ್ಟ್ ಆದ ಬರ್ಪುಣೊಂದು ಕೈಗೆ ಪೂರ ಅಂಟುಜಿ ಅಂಚದಂತ ಎಣ್ಣೆಲ್ಲ ಪಾಡ್ದೇನು ನೀರಿಗೆ ಮತ್ತೆ ಒಂದೇನು ಉರುಂಡೆ ಮಲ್ಪೋಡು ಕಿಂಜ ಸೈಜ್ದ ಮಲ್ತದ್ಗೆ ತೊನ್ಲೆ ಮಸ್ತ್ ಮಲ್ಲ ಸೈಜ್ ಮಲ್ಪೊಡ್ಚಿ ಈ ಸೈಜ್ ಮಲ್ತದ್ಗೆ ತೊನ್ನೆ ತೆನ್ ಪೂರ ಉರುಂಡೆ ಮಲ್ತಿಗೆ ತೊನ್ವೆ ಪೂರ ಉರುಂಡೆ ಆತಂಡು ಒಂದೆಂತೆ ಸ್ಟೀಮ್ ಹಿಡ್ದು ಓಡು ಐಕ್ ರೆಡಿ ಮಲ್ಪೋಯನು ಇತೇನು ಒಂಚಿ ತೂಪುಡು ಒಂತೆ ನೀರು ಪಾಡ್ದೀತೆ ಒಂಜಿ ಮುಜಿನಾಲ್ ಗ್ಲಾಸ್ ಜಾಸ್ತಿ ಪುಡ್ತು ಸ್ಟೀಮ್ ಆರೇಜಿ ಯಾಕೆ ಇಂಚ ಒಂಚಿ ಜಾಲಿದಂಚ ದೀದು ನೆತ್ತ ಮಿತ್ತು ಪೂರ ಏನು ಒಂದು ಬಾಲ್ ಮಲ್ದಿನೇನು ನೆತ್ತ ಮಿತ್ತು ದೀದು ಸ್ಟೀಮ್ ಮಲ್ಪುವೆ ಇಜನ್ನ ನಿಕುಲ್ ಬೇತೆ ಬಾಚ ನೋಡ್ಲ ತೊಂದ್ರುಡೆಲ್ಲ ಬೇಯ್ಪದ್ಗೆ ತೊನಲಿ ಒಂಚಿ 10 ನಿಮಿಷ ಬೇಯ್ಪಂಡಯವು ಜಾಸ್ತಿ ಪೊರ್ತು ಬೇಯ್ಪಾಡು ಬಂದಿಚ್ಚಿ ಬೆಚ್ಚ ನೀರು ಪಾಡ್ದಿಪ್ಪ ನಾನು ಒಂತೆ ಒಂದು ಅದಿಪ್ಪುಂಡವು ಅದು ಬೊಕ್ಕ 10 ನಿಮಿಷ ಬೇಯ್ಪದ್ಗೆ ತೊನ್ಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಬೊಕ್ಕ ಒಂಚಿ ಹೆಲ್ದಿ ಬ್ರೇಕ್ಫಾಸ್ಟ್ಲ ಒರ ಟ್ರೈ ಮಲ್ತ್ ತೂಲೆ ನಿಗುಲ್ಲ ಪೂರ ಬೇಯರೆ ದಿಯೇನು ತೆನಿಕ್ ಒಂಜಿ ಬಾಯಿ ಮುಚ್ಚುವೇನು 10 ನಿಮಿಷದಲ್ಲೇ ಒಂದು ಕರೆಕ್ಟ್ ಅದು ಬೇಯ್ಪುಂಡು ಮತ್ತೆ ಬಾಯಿಲ್ಲ ದಿಯೆ ಅನ್ನಕ್ಕೆ ಸರಿಯಾದ ಬೇಯಡು ಮತ್ತೆ ಬೇಯ್ದಿನ ಲಾಯ್ಕ್ ಅದು ತೆಂದಂತೆ ಮಸಾಲೆದಾರ್ ಮಲ್ಪೋಡು ಅಂಚಾದಕ್ಕೋಸ್ಕರ ಅಂತೆ ಒಗ್ಗರಣೆಗೆ ಎಣ್ಣೆಲ್ಲ ದೀಪೆ ಮತ್ತೆ ಕಡಾಯಿಡೆ ಎಣ್ಣೆ ದೀತೆ ಒಂಜಿ 2-3 ಚಮಚದ ಹತ್ತಿಲೆ ತೆಗ್ ಫಸ್ಟ್ ಸಾಸಿಮಿ ಪಾಡೊಂದುಲ್ಲೆ ಸಾಸಿಮಿ ಪುಡದೈ ಬೊಕ್ಕ ಬೇಟ್ ಸೊಪ್ಪು ಪಾಡೊಂಡೆ ಇತ್ತೆ ಬೊಲ್ದು ಎಡ್ಮೆ ಪಾಡೊಂದುಲ್ಲೆ ಒಂದು ಮಸ್ತ್ ಟೇಸ್ಟ್ ಹಾಪುಂಡು ಒಗ್ಗರಣೆ ಬೂಡ್ದೈ ಬೊಕ್ಕ ಇತ್ತೆ ಕಟ್ ಮಲ್ತಿದ್ದಿನ ಕಾಯಿ ಮುಂಚಿ ಪಾಡೊಂಡೆನು ಸಣ್ಣ ಕಟ್ ಮಲ್ತ್ ಪಾಡೊನ್ನೆ ಇದತ್ತ ಟೇಸ್ಟ್ ಅಂತೆ ಸ್ಪೈಸಿ ಬರ್ಪುಂಡು ಪಕ್ಕ ಕಟ್ ಮಲ್ತಿದ್ದಿನ ನೀರುಳ್ಳಿ ಒಂದು ತಿನ್ ಪಾಡ್ದ ಇಬ್ಬಕ್ಕ ಒಂತೆ ಫ್ರೈ ಮಲ್ಪುಡು ನಿಗಲ ಇಷ್ಟ ಅಂಡ ಚೆನ್ನದಲ್ಲ ಪಾಡೋಲಿ ಕಡಲೆಬೇಳೆ ಪಾಡ್ದಿಲ್ಲ ಒಗ್ಗರಣೆಗೆ ಫ್ರೈ ಮಲ್ಪೊಲಿ
ಒಂದು ಹದ ಫ್ರೈ ಆನ್ ಬೈದುಂಡು ಇದನ್ನಕ್ಕೆ ಒಂಚೂರು ಮಂಜುಳದ ಪುಡಿ ಪಾಡುವೆ ಒಂಚೂರು ಕಲರ್ಫುಲ್ ಅದು ತೋಜೋಡು ಐಕೆ ಅದು ಚೂರು ಮಂಜುಳದ ಪುಡಿಲ ಪಾಡೊಂದುಲ್ಲೇನು ಅಂಚನೆ ಚೂರು ಮುಂಚಿದ ಪುಡಿ ಜಾಸ್ತಿ ಮುಂಚಿದ ಪುಡಿ ಪಾಡುಚ್ಚಿ ಖಾರ ಜಾಸ್ತಿ ಹಾಕೊಂಡು ಕಾಯಿ ಮುಂಚಿಲ ಪಾಡದೆ ಅಂಚದು ಮುಂಚಿದ ಪುಡಿಲ ಚೂರು ಪಾಡೋನುಡು ಒಂದು ಸರಿಯಾದ ಫ್ರೈ ಆತುಂಡು ತೆನಕ್ಕೆ ಚೂರು ಅಂದಾತ ಉಪ್ಪು ಪಾಡೊಂದುಲ್ಲೇನು ಟೇಸ್ಟ್ ತೂದು ಪಾಡೊನ್ಲೆ ಇತ್ತನಕ್ಕೆ ಒಂಚೂರು ಏನು ಸಕ್ಕರೆ ಪಾಡೊಂದಿಲ್ಲ ಒಂಚು 1/4 ಚಮಚದಾತು ಟೇಸ್ಟ್ ಬ್ಯಾಲೆನ್ಸ್ ಅವರಿಗೆ ಮಿಕ್ಸ್ ಮಲ್ತನ್ವೆ ಸಕ್ಕರೆ ಪಾಡದೆ ಬೊಕ್ಕಲ್ಲ ಒಂದು ಬೇಗ ಹಾಪುಂಡು ರೆಸಿಪಿ ಪಕ್ಕ ಟೇಸ್ಟ್ ಆದ ಹಾಪುಂಡು ನಿಕುಲ್ಲ ಇಂಚ ಟ್ರೈ ಮಲ್ಪಲೆ ಒಂದು ಪೂರ ಉರುಂಡೆ ನೆಕ್ ಪಾಡುನು ಏನು ಹೊರ ಪಾಡ್ದದು ಒಂದೇ ಸರಿ ಮಿಕ್ಸ್ ಮಲ್ತ ನೋಡು ನನ್ನ ಒರಿದಿನ ನೆಕ್ ಪಾಡುವೆ ಸರಿ ಅದು ಮಿಕ್ಸ್ ಮಲ್ತುನ್ಗ ಒಂದು ಇದೊಂಚೂರು ಕಲರ್ ಫುಲ್ ತೋಜುಂಡು ಮಸ್ತ್ ಪೊರ್ಲ ತೋಜುಂಡು ಅಂಚನೆ ಒಂಜಿ ಟೇಸ್ಟ್ಲ ಮಸ್ತ್ ಲಾಯ್ಕೊಂಡು ನೆತ್ತ ಹೊರ ಟ್ರೈ ಮಲ್ತೂಲೆ ನಿಕುಲು ಇದನ್ನ ಹೆಲ್ದಿ ಬ್ರೇಕ್ಫಾಸ್ಟ್ ರೆಸಿಪಿ ರೆಡಿ ಆತುಂಡು ಇದನ್ನು ಒಂದೊಂದು ಪ್ಲೇಟಿಗೆ ಪಾಡೊಂದುಲ್ಲೆ ನಿಗುಲೆ ಎಂಚ ಟ್ರೈ ಮಲ್ಪಲೆ ಇವಾಗ ನಿಗಲ್ಲ ಎಂಚ ಅನ್ಪಂದಿಗೆ ಕಮೆಂಟ್ ಮಲ್ತ್ ಪನ್ಲೆ ಏಳು ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೊಂದುಲ್ಲರ ಆಗಲು ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಓಕೆ ಬಾಯ್